ಹಲೋ ಏರು ನಮಸ್ಕಾರ ಎಂಚೋಲ ಶೆಟ್ರೆ ನಮಸ್ಕಾರ ನಮಸ್ಕಾರ ಬಾಬಣ್ಣನ ಪಾತಿ ಬಾಬಣ್ಣದ ಎಲ್ಲ ಸುಮಾರು 1987 ಸ್ವಂತ ಮುತ್ತ ನಮ್ಮ ಆಟದ ವೇಷ ಮಾಡುತ್ತಿದ್ದ. ಈ ಆಟದ ವೇಷ ಮಾಡುತ್ತಿದ್ದಾರ? ಬಾಬಣ್ಣನ ಭಾಗವತಿಕೆ ಪಂಡವು ಪಂಡದ ಸೊಕೆಂಜಿ ಶೆಟ್ರೆ. ಭಾಗವತಿಕೆ ಅಂತ ಅಂತಾರ? ಏಜಪ್ಪ ನಮ್ಮ ಇಲ್ಲಡೆ ಗುಳ್ಳೊಂದು ಮಾತು ಪಂಪು ನೀವು ಬಾರಿ ಪದ ಎಡ್ಡ ಪದ ಪನ್ಪರಿಗೆ ಅದೇ ಪನ್ಪು ಆರು ರಾತ್ರಿ ಪತ್ತೆರ್ದು ಪದ್ನಾಡು ಗಂಟೆ ಮುಟ್ಟ ಆರು ಭಾಗವತಿಗೆ ಪದ್ನಾಡು ಒಂಜಾರೆ ಮುಟ್ಟ ಯಾರು ಭಾಗವತಿಗೆ ತಿಂತೆ ದೋಸ್ತಿ ಆಟ ಪಂಡ ನಮ್ಮ ಬಾಬಣ್ಣನ ಒಂಜಿ ಪ್ರಾಣ ಅದೇ ಬಾಬಣ್ಣ ಎನ್ನ ಪುದರೆ ಎಂಚಣ್ಣ? ಹಲೋ ಎನ್ನ ಪುದರೆ? ಎನ್ನ ಪುದರು ಕೇಶವ ಭಟ್ರು ಎಂದು ಮಾಡೋದು. ಕೇಶವ ಭಟ್ರು ಭಾಗವತಿಗೆ ನಮಸ್ಕಾರ ನಮಸ್ಕಾರ ಭಟ್ರೆ. ಕೇಶವ ಭಟ್ರು ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಇದು ಭಾಗವತಿಗೆ ಅಂತ ಅಂತಾರ? ಇಲ್ಲದ ಒಂದು ದಾಳ ಗೊತ್ತುಜ್ಜಿ ಮಗ ನಂಗೆ ನಮ್ಮ ಕಾಳಿ ತೂದೆ. ಆಹಾ ಎಂಕ ಗೊತ್ತುಜ್ಜಿ ಬಾಳೆ ಪನಗ ಇಲ್ಲಡುಗುಳೊಂದು ಬಾರಿ ಪುಲಿತ ಮರಕ್ ಪ್ರಾಯಾಂಡ ಪುಲಿ ಮುನಿ ಕಮ್ಮಿ ಆಪುಂಡ ಬಂದೆ ಬಾಬನದ ಅದ ಗೊತ್ತಿಜ್ಜಿ ಬಂದೆ ಗೊತ್ತು ಬಲ್ಲೆ ಹೆಂಗ್ ಗೊತ್ತುಜ್ಜಿಯ ಒಂದು ನಮ್ಮ ಯಾನ್ ಪಣ್ಣೊಂತಿನ ಮತ್ತ ಇಂಚನೆ ಕೇಂದ್ ಕೇಂದ್ ಆರೆ ಭಜನೆ ಮನ ನಿತ್ತಾರೆ ಅಂದ ಭಜನೆ ಕೇಳಿ ಬಲಿಪೇರ್ನ ಒಂಜಿ ಪನೊಂದು ಇತ್ತೇರು ಬಾರಿ ಪೊರ್ಲು ಬಲಿಪೇರ್ನ ಸೊರಟ ಪದವನ ನಿತ್ತಾರ ಬಲಿಪೇರ್ ಬಲಿಪೇರ್ ದೇವೇರಪ್ಪ ಅಕಲೆ ಮತ್ತೆ ಸಾ ಮತ್ತೆ ಕಡಲು ನಮ್ಮ ಕೇನು ಅಂತ ಆತೆ ಆವಣ್ಣ ಆವಣ್ಣ ಭಾಗವತಿಯರ ಸಲ್ಮೇಲು ಅಂಚ ಕೇನು ಅಂತ ನಮ್ಮ ಅರ್ನ ಪದ್ಯವನ್ನು ಕೇಂದು ಒಂತೆ ಅನುಕರಣೆ ಮಲ್ಪು ಖುಷಿ ಆಗುಣಪ್ಪಗ ಎಂಚ ಅವು ದೇರು ನಮ್ಮ ಸಾಧ್ಯಜ್ಜಿ ಮತ್ತ ಅರ್ಧ ಕೆಲವು ಪದ್ಯಗಳು ಮತ್ತೆ ಭಾರಿ ಪುರ್ಲಿಯ ಚಿಕ್ಕ ಪ್ರಾಯದ ಬಾಲೆ ಚದುರೇ ನಿನ್ನಂಗವ ಚಿಕ್ಕ ಪ್ರಾಯದ ಬಾಲೆ ಚದುರೇ ನಿನ್ನಂಗವ ಪೊರೆಯಲೇನೆ ಪೊರೆಯಲೇನೆ ಮದವುಕ್ಕಿ ಬರುತ್ತಿದೆ ಮರದ ಬಯದಾನೆ ಪೊರೆಯಲೇನೆ ಪೊರೆಯಲೇನೆ. ಯಕ್ಷಗಾನ ಮಣ್ಣಗಾನ ಪ್ರೀತಿ ಪುಲ್ಯ ಮುಟ್ಟ ಒಂಜಿ ಭಾಗವತಿ ದುಂಬು ಅಂದಪ್ಪ ದೇವ ಒರಿ ಭಾಗವತಿ ಅಪ್ಪಗ ಮೈಕತ್ತಿಜಿ ಮೈಕ ಇಜ್ಜಂದೇನೆ ಪದ್ಯ ಅನ್ಪಣಿ ಅವು ಬಾ ವಿಶೇಷ.